ಮಾತೆರೆಗ್ಲ ಸೊಲ್ಮೇಲು ಎಂಚೊಲ್ಲರು ಮಾತೆರ್ಲ ಯಾನಿತ್ತೆ 12 ಗಂಟೆ ಹಿಡ್ದು ಬುಕ್ಕ ಒಂಜಿ 12 ಗಂಟೆ 10 ನಿಮಿಷ ಅಂಡ್ ಹಿಡ್ದು ಬುಕ್ಕ ಅಂತ ವ್ಲಾಗ್ನ ಕಂಟಿನ್ಯೂ ಮಲ್ತೊಂದುಲ್ಲೆ. ಇತ್ತೆ ಅಂತೋಳಿ ನಿಗ್ಲು ಪಿದಾರ್ದ ರೆಡಿ ಆತೆ ಯಾನ್ಲ ಅಚ್ಚುಲ ಅಂಚನೆ ಶ್ರೇಯುಲ ಮಿನ ಕಸರತ್ತು ತೊಲೆ ಬಲ್ಪ ತುಲೆ ಮಲ್ಲ ಕಸರತ್ತದ ಪೋಕುರಿಂಬಿ ಅದಂಬ ಶ್ರೇಯು ದೂರ ಪೋಂದುಲ್ಲ ಪಂಡ ಅಂಗನವಾಡಿ ಹಿಡ್ದು ಫುಡ್ ಪತ್ತೊಂದು ಬರಿಯರ ಪೋಂದುಲ್ಲ ತುಲೆ ಪ್ಲಾಸ್ಟಿಕ್ ತೊಟ್ಟೆ ಪೂರ ಪತ್ತೊಂದು ರೆಡಿ ಅದು ಪಿದಾರ್ದ ಎಂಕ್ಲತೆ ಅಂಗನವಾಡಿ ಹಿಡ್ದು ಫೋನ್ ಬತ್ತಂಡು ಫುಡ್ ಬತ್ತಂಡು ಬಾಲೆಗ್ ಬಾಲೆ ಪಂಡದು ಅಂಚ ಎಂಕ್ಲತೆ ಪಿದಾಡೊಂದಿಲ್ಲ ಅವು ಶ್ರೇಯಗು ತಿಕ್ಕೊಂದಿಲ್ಲ ಏನ ಫುಡ್. ಇತ್ತೆ ಗೌರ್ಮೆಂಟ್ ತಿಕ್ಕೊಂದುಂಡು ನಿಗ್ಲೆ ಗೊತ್ತಿಪ್ಪು ಇತ್ತೆ ಕೊರೋನಾ ಬತ್ತಂಡತೆ ಕೊರೋನಾ ಬತ್ತಿ ಬೊಕ್ಕ 3 ವರ್ಷದ್ದು 6 ವರ್ಷದ ಜೋಕ್ಲೆಗ್ ಸುಮಾರು ಐಟಮ್ ಫುಡ್ ತಿಕ್ಕೊಂಡಿದ್ದೆ ಶಾಲೆ ಹಿಡ್ದು ಬೆಲ್ಲ ಸಕ್ಕರೆ ಪೇರ್ದ ಪೊಡಿ ಗೋಧಿ ಕಡಿ ಅಂಚ ಪೂರ ಸುಮಾರು ಬಗ್ಗೆ ತಿಕ್ಕೊಂಡು ಇಲ್ಲ ಶ್ರೇಯಗು ತಿಕ್ಕೊಂಡು ಅಚ್ಚುಗೂ ತಿಕ್ಕುಜಿ ಆಗ ಆ ಜೊತೆ ಕರಿಲತ್ತ ಆ ಜೊತೆ ಹುಳ ಇತ್ತು ಆಯಾಗ್ಲ ತಿಕ್ಕುದು ಶ್ರೇಯಗ್ ಒಂಜಿ ಫುಡ್ ತಿಕ್ಕೊಂಡು ಎಂಕ್ಲೆ ಇದೆ ಮುಲ್ಪ ಅಂಚೆ ಸುಮಾರು ಸಮಯ ತಿಕ್ಕು ನಾವು ಆನಿ ಲಾಕ್ಡೌನ್ ಅವ್ರು ಆಡತ್ತೆ ಐದು ತಿಕ್ಕೊಂಡು ಉಂಡು ಎಂಕ್ಲೆಗ್ ಪ್ರತಿ ತಿಂಗಳು 1ನೇ ತಾರೀಕಿಗೆ ತಿಕ್ಕೊಂಡು ಏಪಲ ಎಂಕ್ಲೆ ಗಾಡಿ ಓಪನ್ ಏನು ಪಂಡ ಶಾಪ್ ಪೋದಿಪ್ಪತ್ತೆ ಏಪಲ ಶಾಪ್ ಊರ್ದೆ ಯಾನು ಒಂಜಿ ಪತ್ತೊಂಜಿ 12 ಗಂಟೆನಾಗ ಅಲ್ಪ ಶಾಪ್ ಬಂದ್ ಮಂತ್ ಯಾನು ಪೋದು ಪತ್ತ ಬರ್ಪದೆ ಸೀದಾ. ಅಂಡ ಇನಿ ಮಾತ್ರ ಎಂಕ್ಲೆ ನಡತಂದು ಪೋಯಿಂದಿಲ್ಲ ಮೂಲೆ ಎಂಕ್ಲೆ ಉಲಯ ರೋಡ್ ಪ್ಯಾರ ಹಾಕೊಂಡು ಮೂಲೆ ಎಂಕ್ಲ ಬೇರೆ ಕಂಡಣ್ಣ ಇಲ್ಲ ಉಡತೆ ಆರು ಪುಟ್ಟದ ಬಲತ್ತಿನ ಅಂಚನೆ ಇಲ್ಲ ಅವಲೇ ಒಂದು ಶಂಕಪುರ ಉಂಡು ಅವಳೆ ತೋಟದ ನಡೂಟೆ ಪೋಡು ಎಂಕ್ಲೆಗ್ ಮಸ್ತ್ ಲಾಯ್ಕ್ ಹಾಪು ನಡತಂತಾರ ಮಸ್ತ್ ಸಮಯ ನಡತದ ಪೋಂದ ಎಂಕ್ಲೆ ನಿಗ್ಲೊಟ್ಟಿಗೆ ವೀಡಿಯೋ ಮಲ್ತದ ಎಂಕ್ ಶೇರ್ ಮಲ್ತಲೆಕ್ಲ ಹಾಪುಣ ಅಂಚನೆ ಎಂಕ್ಲ ಸುಮಾರು ಸಮಯ ನಡದ ನಡಪ್ಪಂದೆ ಮೂಲರ ಪೋಯವರ ದಾದಾಪುರ ಆತನ ಎಂಚ ಸುರು ಚೇಂಜಸ್ ಪೂರ ಆತನ ಅಂಚನೆ ದುಂಬುದಲೆಕ್ಕನ ಉಂಡ ಅಂತ ಓದು ಪೋಯ್ ಬಂಡದ ಎಂಕ್ಲ ಪಿದಾರ್ದ ತೇ ಜೋಕುಲ ಯಾಲ ಪೋಪ ಪೋಂದು ನಿಗ್ಲೆಗಿನ ವೀಡಿಯೋ ಮಲ್ತ ತೋಜ ಒಂದು ಪೋಪೆ ಓಕೆ ಓಕೆ ಎಂಕ್ಲೆತ ಪಿದಾಡಿಯಾ ತುಲೆ ತೊಟ್ಟೆನ ಹೈಟ್ ಉಂಡು ಒಂಜಿ ತೂವಲ್ಲ ಪತ್ತೊಂದೆ ಪೋನಾಗ ಹೆಂಗೆ ನಡತ ಹೋಗೋಣ ಮಸ್ತ್ ಬೆಗ್ಗರ ಸ್ಟಾರ್ಟ್ ಆಗುಂಡು ಅಂಚ ಒಂಜಿ ತೂವಲ್ ಬೋಡತ್ತೆ ಅಂಚನೆ ಮುಲ್ತಲೆ ಶ್ರೇಯುಲು ಅಚ್ಚುಲ ದುಂಬು ಪೋಂದುಲ್ಲೇರು ಶ್ರೇಯುನ ಕೈ ತೊಜ್ಜಿ ಕೊಡೆ ಕೊಡ್ದು ಬಿಡ್ತೇನೆ ಮಸ್ತ್ ಮುಗಲ್ ಬಾರ್ದುಂಡು ಬರ್ಸ ಬತ್ತರ ಮಾತ್ರ ಸಂಜೆ ಅವಡತ್ತೆ ಎಂಕ್ಲ ಅಂಚೆ ಒಂಜಿ ಕೊಡೆ ಪತ್ತೊಂದೆ ಇಪ್ಪುಣ್ಣೆ ಒಂಜೆ ಕೊಡೆ ಇಪ್ಪೆ ರಡ್ಡು ಕೊಡೆ ಉಂಡು ಅಣ್ಣ ರಡ್ಲ ಬರ್ಕತ್ತತ್ತು ಒಂಜಿ ಮಾತ್ರ ಸರಿ ಉಂಡು ಒಂಚೂರು ಕಡ್ಡಿ ಪೂರ ಕಟ್ಟಾತನ ಆಯ್ತಾ ಕೂಡ ಒಂಜೇನು ಬಿಡ್ಪ ಹೊಡ್ದು ಜಾವ ಬಾವಲಿದ ಲೆಕ್ಕ ತೋಜನ ಬಿಡ್ಪನಾಗ ಅಂಜನೆ ಮೂಲ್ ತೂಲಿ ನಿಕ್ಲು ಅಚ್ಚು ಬಲ್ತು ದುಂಬೆ ಎತ್ತಿ ತುಲೆ ಶ್ರೇಯು ಮೇಲಾನೆ ಪೋಂದುಲ್ಲೆ ಆಗ ಪೊಡಿಗೆ ಒಂದನ್ನು ಬಲಿ ಬೂರ್ಪೆ ಬಂಡದು ತುಕ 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 ಉಂತಿ ಉಂತಿ ಅಲ್ಪ ತುಲ ಚಪ್ಪಲ ಉಲ್ಟ ಪಾಡ್ದ ಸರಿ ಪೈನ್ ಲೆಪ್ಪು ಚಪ್ಪಲ್ ಆಯ್ತಪ್ಪ ಶ್ರೇಯು ಉಲ್ಟ ಪಲ್ಟ ಪಾಡು ಚಪ್ಪಲ್ ಏರು ಹಾಂ ಈ ಕಾರ್ ಹಾಂ ಆ ಕಾರ್ ಏಪಲ ಶ್ರೇಯು ಉಲ್ಟ ಉಲ್ಟ ಚಪ್ಪಲ್ ಪಾಡುನತ ಎಂಕ್ಲ ಇಲ್ಲದ ಕೈತಲ್ಲೇ ತುಲೆ ಮುಲ್ಪಂಜಿ ಕೊರಗಜ್ಜಿನ ಕಟ್ಟೆ ಉಂಡತೆ ಅಡಗಿ ತೆಂಗ್ ಎತ್ತಿಯ ಮುಲ್ಪ ತೆಂಗ್ಲ ಕೈ ಮುಗಿಯರ ಪಂಡದು ಉಂತದ ಎಂಕ್ಲ ನೆತ್ತ ಕೋಲದ ವೀಡಿಯೋ ಪೂರ ಯಾನ್ ಪಾಡ್ದಿತ್ತೆ ನಿಕ್ಲೆ ತೂದಿಜ್ಜಂಡ ತಿರ್ತು ಡಿಸ್ಕ್ರಿಪ್ಷನ್ ಯಾನ್ ಲಿಂಕ್ ಪಾಡ್ದಿಪ್ಪೆ ಅವಳು ತೂದು ನಿಕ್ಲೆ ತೂನೊಳಿ ಓಕೆ ಓಕೆ ತೆಂಕ್ಲ ಮೂಲೆ ತುಲೆ ಎಂದು ಫುಲ್ಲು ಡೌನ್ ಅವೆ ಮುಲೆ ತೆಂಗ್ಲ ನಡತೋ ಒಂದು ಪೋಂದುಲ್ಲ ಮೂಲೆ ಬಲ್ತೊಂದು ಬಲ್ತೊಂದು ಪೋಂಡುಂಡತ ತಿರ್ತಿಪ್ಪುಡು ಜಾರ್ದು ಬೋರ್ಡ ಆತ ಡೌನ್ ಉಂಡೊಂದು ನೆಟ್ಟೆ ಪೂರ ಇಂಕ್ಲ ಡೈಲಿ 2 ಸತಿ 3 ಸತಿ ಬರ್ತು ಜತ್ತೊಂದು ಇತ್ತ ಮೂಲೆ ಎಂಕ್ಲ ತಿರ್ತಿಪ್ಪುನಾಗ ಎಂಕ್ಲ ಮಾಮಿಲ್ ಇಪ್ಪುನಾಗ ಈತೆ ಮಾತ್ರ ಮಿತ್ತಿ ಇಲ್ಲಿ ಕಟ್ಟೆ ಬೊಕ್ಕ ಎಂಕ್ ಈ ಬರ್ತನ ಜಪ್ಪುನ ಒಂಜಿ ಕೆಲಸ ಇಜ್ಜಿ ಅಂಡ ಕೈಕಾರ ಮಾತ್ರ ಉಂಡತೆ ಫುಲ್ ಎಕ್ಸಸೈಸ್ ಆಪುಂಡು ನೆಟ್ಟು ಬರ್ತ ಜತ್ತಡ ಮೂಲೆ ಯಾನು ಎನ್ನ ಎಲ್ಲಿಯ ಮಗನ ಡೆಲಿವರಿಗೆ ಮಾಮಿಲ್ಲಲ್ದೆ ಪೋತನ ಅಪಗ ಪೂರ ಮುಲ್ಪ ಮಸ್ತ್ ಬೇನೆ ಬಣ್ಣಗುಂಡತ ಈ ಅಪ್ಪು ಬರ್ತೊಂದು ಪೋತೆ ಎಂಕ್ಲ ಗಾಡಿ ಪೂರ ಮಿತ್ತು ಅಂತ ಇರಿತನ ಅಪಗ ತಿರ್ತು ಜಾಲಗ್ ಬರೋ ಇಜ್ಜಾಂಡ್ ಇತ್ತೆ ನೆನಪುನಾಗ ಎಂಕೆ ಪೊಡಿಗೆ ಒಂದು ಅಪಗ ಎಂಚೇನು ಆತು ಬೇನೆ ಬಣ್ಣಗ ಬರ್ತೊಂದು ಮಿತ್ತು ಅಪ್ಪು ಬರ್ತಿಯ ಬಂಡದು ಇತ್ತೆ ಯಾನು ಎನ್ನ ಮಾಮಿಲ್ಲಲ್ದ ಕೈತಡೆಗೆ ಎತ್ತಿ ಎಂದು ಎನ್ನ ಕಂಡಣಿ ಪುಟ್ಟುದು ಬಲತ್ತಿನಂಚಿನ ಇಲ್ಲ ಮುಲ್ಪ ಭೂತಕೋಲ ಅಂಡತಿ ಆ ವೀಡಿಯೋ ನಾನು ಪಾಡ್ದೆ ನಿಕ್ಲೆ ಒಂಜಿ ವೇಳೆ ಆ ವೀಡಿಯೋ ತೂಯಿಜಿರ ತಿರ್ತು ಡಿಸ್ಕ್ರಿಪ್ಷನ್ ಯಾನ್ ಲಿಂಕ್ ಪಾಡ್ದಿಪ್ಪ ನಿಕ್ಲೆ ಮಿಸ್ ಮಲ್ಪಂತೂಲೆ ಓಕೆ ಅಂಚನೆ ಮೂಲಿತೆ ಇಲ್ಲದೆ ಎದುರುಂಡತೆ ಒಂಜಿ ಶಂಕ ಉಂಡು ಮತ್ತೆ ನಮ್ಮ ತೋಟ ಉಂಡತೆ ತೋಟದ ನೆಕ್ಸ್ಟ್ ಸಂಕನೆ ಉಲ್ಲ ಏನು ಮುಲ್ಪ ಆ ಶಂಕದ ತುಲೆ ಆಮೇಟಿ ಮೇಡು ತೊಯ್ಪ ಒಂದುಲ್ಲೆ ಏತ ನೀರುಂಡತೆ ಇಡೆಗೊರ ಅಚ್ಚು ಉಂಡತ ಮೀನ್ ಪತ್ತೆರ ಡೆಂಜಿ ಪತ್ತೆರ ಬರ್ಪಿ ಆಯ್ ಒರಿಯೇ ಬರ್ಪುಜಿ ಆಯನ ಪಪ್ಪ ಅವರ ಇಡೆ ತೀರ್ತು ಬರ್ಪೆರ ತಾರ್ ನಮ್ಮಟ ಅಣ್ಣನಗಲವರ ಪಾತೆರ ಅಂಚೆ ಬನ್ನಾಗ ಆಯೆಲ್ಲ ಒಟ್ಟಿಗೆ ಬರ್ಪೆ ಅಂಚನೆ ಎಂಕ್ಲಿತ್ತೆ ತೋಟದ ಬರೀಟೆ ಮೆಲಾನೆ ನಡತೊಂದು ಪೋಂದುಲ್ಲ ಜೋಕ್ಲೆ ಪಂಡೊಂದುಲ್ಲೆ ಬಲಿಪೊರ್ತು ಜೋಕ್ಲೆ ಮೆಲಾನೆ ಪೋಲೆ ಪಂಡದು ಸತ್ಯಾನ ಮೂಲೆ ಪೋನಗ ಪೋಡಿಗೆ ಪುಂಡ ಪಂಡ ಸೈಡ್ ಪೂರ ನೆತ್ತ ಪಾಮಜಿ ಬತ್ತದ ಇಪ್ಪುಂಡತೆ ಅಂಚನೆ ಮೂಲು ತುಲೆ ತೋಟದ ಕೈತಲ್ ಒಂಜಿ ತೋಟ ಉಂಡು ಆ ತೋಟಡೊಂಜಿ ಮಲ್ಲ ರೌಂಡುದ ಗುವೆಲುಂಡು ತುಲೆ ಐಟು ಏತು ನೀರುಡು ಪಂಡ ಫುಲ್ಲು ನೀರು ಇಪ್ಪುಂಡು ನೆಟ್ಟು ಈ ಬರ್ಸದ ಪೊರ್ತುಡಂತೂ ಫುಲ್ ನಿಲೀಕೆ ಆದಿಪ್ಪುಂಡು ತುಲೆ ತೂಲಿ ಅವನ್ ತೂರಾನೆ ಪೋಡಿಗೆ ಉಂಡು ಅಂಚನೆ ಯಾನ್ ಮೂಲೆ ಪೋನಗ ಏಪಲ ದುಂಬು ಪೂರ ಮೂಲೇನು ಎನ್ನ ಮಲ್ಲ ಮಗನ ಅಂಗನವಾಡಿಗಲೆತ್ತ ಪೋಯ್ತೆತ ಅಪ್ಪಗ ಅಲ್ಲೇ ಪೋನಾಗ ಉಂಡತ ಯಾನು ಕಣ್ಣು ಅಡ್ಡ ಕೈ ಪದ ತೋಪಿದ್ದೆ ಪಂಡ ಕಣ್ಣೀರು ತೂನಗ ತರ ತಿರುಗೋಯ್ತಂಡು ಇತ್ತೆ ಎಂಕ್ಲ ಫುಲ್ ತುಲೆ ಡೌನ್ ಪೂರ ಜತ್ತದು ಅವೆರದಕ್ಕ ಶಂಕ ಕರೀದು ತೋಡು ಕರೀದು ಇತ್ತೆ ಎಂಕ್ಲ ತೋಟದ ನಡೂಟೆ ಪೋಂದುಲ್ಲ ನೆಟ್ಟಿತ ಆ ಮೈಟ್ಲ ತೋಟ ಈ ಮೈಟ್ಲ ತೋಟ ರಡ್ಡು ಮೈಟ್ಲ ತೋಟ ನಡೂಟೆ ತೂಲೆ ಇಂದಿಂಚ ಒಂಜಿ ಈತು ಪ್ಯಾರ ಸಾದಿ ಬಿಡ್ತೇರು ಅಂಚೆ ರಡ್ಡು ಸೈಡ್ಲ ತೂಲೆ ಬೇಲಿ ಪಾಡ್ದು ಅವೆಂತಲ ಒಂಜಿ ಎಲೆ ಕಟ್ಟಿಂಗ್ ಮಂತ್ ಏತ್ ಲಾಯ್ಕೊಂಡು ಪಂಡ ಮೂಲೆ ಪೋನೆ ಖುಷಿ ಅಪ್ಪು ಒಂಥರ ಯಾನ್ ಮೂಲು ದಿನೊಟ್ಟು ರಡ್ಡು ಸರ್ತಿ ನಡತೊಂದು ಪೋಯ್ತೇನು ಒರ ಎನ್ನ ಮಗನು ಅಂಗನವಾಡಿ ಬಿಡ್ರ ಬುಕ್ಕೊರ ಅಂಗನವಾಡಿ ಲೆತ ಬರ್ಯಾರ ಏತ್ ಬಂಗ ಹೋಯ್ತನು ಪಂಡ ಅಪಗ ಎನ್ನ ಎಲ್ಲಿಯ ಮಗೆ ಎಲ್ಲೆ ಪುರುಬಾಲೆ ಆಯನ ತೊಟ್ಟಿಲು ಜಪ್ಪದುಂಡತೆ ಯಾನ್ ಮೇನ ಎನ್ನ ಮಲ್ಲ ಮಗ ಲೆತ ಬರೆ ಬಲ್ತೊಂದೇ ಪೋಂದಿತ್ತೆ ಕುಡ ಆಯನ್ ತರ್ಕೊಂಡು ಶಾಲೆ ಹಿಡ್ದುಂಡತೆ ಅಂಗನವಾಡಿ ಹಿಡ್ದು ಬಲ್ತೊಂದೇ ಬರೋಂದಿತ್ತೆ ಇತ್ತೆ ಎನ್ನಿನಾಗ ಉಂಡತ ಅಪ್ಪ ಏನೋ ಜೋಕ್ಲು ಮಲ್ಲ ಎಂದು ಖುಷಿ ಉಂಡು ಇಂಕ್ ಅಂಚೆಲ್ಲಿ ತೆಂಕ್ಲು ಮೂಲೆ ಪೋನಾಗ ಎಂಕ್ಲ ಪರಿಚಯದಾಗ್ಲು ಪೂರ ತಿಕ್ಕಿ ತಿಕ್ಕಿರು ಕೆಲವುದಾಗ್ಲು ಅಂಚೆ ಪಾತ್ರ ಒಂದು ಪಾತ್ರ ಒಂದು ಎಂಕ್ಲಿತ್ತ ತುಂಬ ಪೋಂದುಲ್ಲ ಇತ್ತೆ ಎಂಕ್ಲ ತೂಲೆ ತೋಟದ ಕೋಡಿಗೆ ಎತ್ತಿಯ ಮೂಲೆ ಒಂತೆ ಮೊಟ್ಟುಂಡು ಬರ್ತಾರೆ ಅಣ್ಣಿತೆ ಮೊಟ್ಟು ಬರ್ತೋ ಒಂದು ಪೋಂದುಲ್ಲ ಎಂಕ್ಲ ಅಂಚನೆ ತೂಲೆ ಬಲತ್ತ ಪುಡಿಟ್ಟುಂಡತೆ ನಿಕ್ಲೆ ಒಂಜಿ ಕಾಂಪೌಂಡ್ ತೋಜಿನತೆ ಇಂದು ಎನ್ನ ಯಜಮಾನ್ರುಲ್ಲರತೆ ಆರ್ನ ಅಜ್ಜೇರಿ ಇತ್ತಿನ ಇಲ್ಲೊಂದು ಬಾರಿ ಮಲ್ಲ ಇಲ್ಲೊಂದು ದುಂಬುದ ಇಲ್ಲು ಬಾರಿ ಲಾಯ್ಕೊಂಡು ಇಲ್ಲೊಂದು ನೆತ್ತ ವೀಡಿಯೋ ಯಾನ್ ಪಾರಿತ್ತು ಅಂದು ಏಪ ಗೊತ್ತುಂಡೆ ಯಾನ್ ಬಿಸು ಬಿಸುತ್ತಾನಿ ಬಿಸು ಪರ್ಬತ್ ಒಂಜಿ ವೀಡಿಯೋ ಪಾರ್ದಿತ್ತದ ತುಳುಟ್ಟು ಆ ವಿಡಿಯೋ ಈ ಇದನ್ನೇನು ತೋಜದೆ ಮುಲ್ಪ ಒಂಜಿ ಮಲ್ರೇನ ಒಂಜಿ ಇಂದು ಬರುಂಡತ್ತೆ ಅವೆನ ತೋಜದೆ ನಿಕ್ಲೆಗ್ ಯಾನ್ ಅಂಚಾದಿಪ್ಪನಾಗ ಆ ವೀಡಿಯೋ ಏನಾನ ತೂದಿಜ್ಜಂಡ ತಿರ್ತೇನೆ ಡಿಸ್ಕ್ರಿಪ್ಷನ್ ಲಿಂಕ್ ಪಾರ್ದಿಪ್ಪೆ ಅಲ್ತ ನಿಕ್ಲೆ ಮಿಸ್ ಮಲ್ಪನೆ ತೂಲೆ ಓಕೆ ಇತ್ತೆ ತೂಲೆ ಎಂಕ್ಲ ಪೂರ ತೋಟಲ ಕರೀದು ಇತ್ತೆ ಮುಲ್ಪ ಎಂಕ್ಲ ರೋಡ್ಗೆ ಎತ್ಯ ಮುಲ್ಪಾಡ್ದು ಫುಲ್ ಕಾಂಕ್ರೀಟ್ ಪಾಡ್ದಿರ ರೋಡುಗು ನಾನು ಇತ್ತೆ ಒಂಚೂರು ಆತೆ ಮುಲ್ಪ ಒಂಜಿ ಅಪ್ಪು ಬರ್ತಾರೆ ನಮ್ಗೆ ಅಂಗನವಾಡಿ ತಿಕ್ಕೊಂಡು ಓಕೆ ಇತ್ತೆ ಎಂಕ್ಲ ಅಂತೂ ಇಂತು ಅಂಗನವಾಡಿಗೆ ಎತ್ತಿಯ ಅಂಗನವಾಡದ ಗೇಟ್ ದಡೆ ಎತ್ತೆ ತೂಲೆ ಎಂಕ್ಲ ಇತ್ತೆ ಎಂಕ್ಲ ಉಲೈ ಪೋಪ ಉಲೈ ಪೋದು ಫುಡ್ ಬರದೆ ತೊಂದು ಯಾನ್ ಬೊಕ ಪೋನಾಗ ನಿಕ್ಲೊಟ್ಟಿಗೆ ಪಾತೆರ ತಿಕ್ಕುವೆ ಓಕೆ ಓಕೆ ಎಂಕ್ಲೈತೆ ಫುಡ್ ಬರದೆ ತಂದು ಪೋಂದುಲ್ಲ ತೊಲೆ ಎನ್ನಡ ಕೈಟ್ ಕೊಡೆ ಮಾತ್ರ ಉಲ್ಲ ಏನ ಫುಡ್ ಇಜ್ಜಿ ಫುಡ್ ಪಂಡ ದಾದ ಗೊತ್ತಂಡೆ ಏನ ಯಜಮಾನ್ರು ಇರತ್ತೆ ಆರು ಅಡೆ ಬತ್ತಿತ್ತೀರು ಅವಳು ಬೇರೆ ಚಿಕ್ಕಪ್ಪನ ಇಲ್ಲಿ ಕೈತಲ್ಲು ಅಂಗನವಾಡಿದ ಕೈತಲ್ಲ ಬೇರೆ ಚಿಕ್ಕಪ್ಪನ ಇಲ್ಲ ಅಂತ ಚಿಕ್ಕಪ್ಪನ ಇಲ್ಲ ಅಲ್ಲಿ ಬತ್ ಪಾತೆರ್ಗ ಬಣ್ಣ ಬತ್ತಿತ್ತೀರಾರು ಅಂಚೆ ಬನ್ನಾಗ ಯಾಂದಾದ ಮಂತೆ ಬಂಡ ಆರ್ಡನೆ ಕೊರಿಯೆ ಫುಡ್ಡು ಪತಂ ಪೋಲೆ ಪಂಡದು ಬೊಕ ಎಂಕ್ಲು ಅಂತೆ ಉಂಡೆ ಪೊಂಜನಕಲ ಪಟ್ಟಂಗ ಪಟ್ಟಂಗ ಪಾಡ್ಬಾರ್ದು ಎಂಕ್ಲ ಅವ್ಲು ಬಾಕಿ ಜೋಕುಲ ಯಾನ್ಲ ಆರು ಬುಕ್ಕ ಎಂಕ್ಲು ಕಾತ ಕಾತ ಆರು ಬತ್ತೀರು ನಿಕ್ಲು ನಡತಂದೆ ಪೋಲೆ ಪಂಡದು ಅಂಚೆ ಎಂಕ್ಲಿತ್ತೆ ನಡತಂದು ಕೂಡ ಬರೋಂದುಲ್ಲ ಇತ್ತೆ ಬುಕಾರು ಅಲ್ಪ ವನಸ್ ಮಲ್ಪೆರ ಮಸ್ತ್ ಒತ್ತಾಯ ಮಲ್ತೀರಿ ಯಾನ್ ಪಂಡ ಇಲ್ಲ ಕಜ್ಪೂರ ಪೂರ ಅಡಿ ಮಲ್ತಿದ್ದು ಪೋದಿತ್ತೆ ಆಯ್ತಾ ಅಂಚೆ ಅದನ್ನ ಬರ್ಪ ಪಂಡದ ಎಂಕ್ಲ ಬತ್ತ ಓಕೆ ಯಾನಿತ್ತೆ ಇಲ್ಲಾಗ ಪೋಪ ಇಲ್ಲಾಗ ಪೋದ ಪೂರ ಫುಡ್ ತಿಕ್ಕೊಂಡು ಬಂದು ತಿಕ್ಲೆ ತೋಜಾವೆ ಓಕೆ ಯಾನಿತ್ತೆ ಇಲ್ಲಾಗ ಬತ್ತದ ಡ್ರೆಸ್ ಚೇಂಜ್ ಪೂರ ಮಲ್ತಾಂಡು ತುಲೆ ಓಕೆ ನೆಟ್ ದಾದ ಪೂರ ಉಂಡು ಅಣ್ಣ ಇತ್ತೆ ತೋಜಾವೆ ಒಂದು ಈತು ಕುಡು ತಿಕ್ಕೊಂಡು ಬೊಕ್ಕ ಇಂದುಲೆ ಪದೆಂಜಿ ಬೊಕ್ಕ ಒಂತೆ ಸಕ್ಕರೆ ಬೊಕ್ಕ ತೂಲೆ ಒಂಜಿ ರಡ್ಡ್ ಪೀಸ್ ತಾತ್ ಬೆಲ್ಲ ತಿಕ್ಕೊಂಡು ಬೊಕ್ಕ ತೂಲೆ ಈತ್ ನೆಲಕಡಲೆಂದು ಬೊಕ್ಕ ಒಂದು ತೊಗರಿ ಬೇಳೆ ಬೊಕ್ಕ ನೆಟ್ ಒಂಜಿ ರಡ್ಡು ಸೇರ್ದಾದ್ ಈ ಅರಿ ತಿಕ್ಕೊಂಡು ಒಂದು ಸೊಸೈಟಿ ಅರಿ ತೂಲೆ ಎನ್ಮ ಕೆತ್ತಿಂದು ಶಾಲೆ ಹಿಡ್ದು ತಿಕ್ಕುನ ಒಂಚಿನ ಅಂಗನವಾಡಿ ಹಿಡ್ದು ಒಂಜಿ ಪ್ಯಾಕ್ ಫುಲ್ ಪೇರ್ದ ಪೊಡಿ ತಿಕ್ಕೊಂಡು ಒಂದು ಮಸ್ತ್ ಟೇಸ್ಟ್ ಇಪ್ಪುನಿ ಪೇರ್ದ ಪೊಡಿ ನೆಟ್ ಯಾನು ಪೇಡ ಪೂರ ಮಲ್ತು ತೂದೆ ಬೊಕ್ಕ ನಿನ್ನ ಚಾಗ ಪಾಟ್ಲತೆ ಖಾಲಿ ಬೊಕ್ಕ ಪೇರು ಇಂಚ ಮಲ್ತು ಪಾರುಡಲ್ಲ ಭಾರಿ ಟೇಸ್ಟ್ ಆಪುನವ ನಮ್ಗೆ ಇಂಚ ನಮ್ಮ ಪೇರ್ದ ಪೊಡಿ ನಮ್ಗೆ ಅಂಗಡಿ 10 ಮಾರ್ಪುಂಡು ಒಂಜಿ ಈತೆಲ್ಲ ಪ್ಯಾಕ್ ಕುಂಡತೆ 10 ರೂಪಾಯಿ ಇಪ್ಪುಂಡು ತುಲೆ ನಮ್ಗೆ ಟೇತ್ ಒಂಜಿ ಕೆಜಿ ಉಂಡು ನೆಟ್ ಬೊಕ್ಕ ತುಲೆ ಇಂಚಿನ ಒಂಜಿ ಫುಡ್ ತಿಕ್ಕುಂಡು ಇದು ಮಲ್ಲ ಪ್ಯಾಕ್ ಈ ಫುಡ್ ಉಂಡತೆ ಮಸ್ತ್ ಹೆಲ್ದಿ ಫುಡ್ ಒಂದು ನೆನ್ನೆ ಉಂಡತೆ ತುಲೆ ಆಜಿ ತಿಂಗಳು ಹಿಡ್ದು 3 ವರ್ಷದ ಜೋಕ್ಲೆಗ್ ನೆನ್ನೆ ಕೊರೊಳ್ಳಿ ಮಲ್ಲಾಗ್ಲ ತಿನ್ನೊಳ್ಳಿ ಇಂದು ಎಡ್ಡೆ ಉಂಡು ಏರೆಗ್ಲದಲ್ಲ ಹಾಲತ್ತೊಂದು ಅನ್ನ ಉಂಡತೆ ನಮ್ಗೆ ತುಲೆ ಜೋಕ್ ಎಲ್ಲೇ ಜೋಕ್ಲೆಗ್ ಇಂಚ ಬನ್ನಿ ಮಂತ್ ಕೊರೊಳ್ಳಿ ಬೊಕ್ಕ ಬೋಂಡ ಉಂಡೆ ಮಂತ್ ನಮ್ಗೆ ಕೊರೊಳ್ಳಿ ತಿನ್ನೊಳ್ಳಿ ಬೊಕ್ಕ ನೆನ್ನೆ ಪಾಯಸಲ ಮಲ್ಪೊಲಿ ಭಾರಿ ಲಾಯ್ಕ್ ಹಾಕೊಂಡು ತುಲೆ ಎಂದು ನಮ್ಗೆ ದುಡ್ಡು ಕೊಡ್ದು ಪಾತ ಬರ್ಪುಂಡ ನಿನ್ನ ಅಂಗಡಿ ಇಟ್ಟು ಪೂರ ನಮ್ಗೆ ಏತ್ ಕಾಸು ಕೊರಡು ತುಲೆ ಎಂದು ನಮ್ಗೆ ಫ್ರೀ ಆದ ಧರ್ಮೋಗ ನಮ್ಗೆ ಅಂಗನವಾಡಿ ಹಿಡ್ದು ಗೌರ್ಮೆಂಟ್ ಹಿಡಿದು ತಿಕ್ಕೊಂದುಂಡು ನೆಟ್ಟಿದ್ದು ಒರಂಬ ಬಗೆ ಉಂಡು ನೆಟ್ ಈ ಫುಡ್ ಒಂಜಿ ಸೇರ್ದು 10 ಐಟಮ್ ಉಂಡು ಬೊಕ ಒಂಜಿ ಮಿಸ್ ಆಂಡು ದಾದ ಪಂಡ ಗೋಧಿ ಕಡಿ ಗೋಧಿ ಕಡಿ ತಿಕ್ಕೊಂಡು ಅವು ಪಾಯಸ ಪೂರ ಭಾರಿ ಲಾಯ್ಕ್ ಹಾಕೊಂಡು ಗೋಧಿ ಕಡಿ ಈ ಸತಿ ಅವಿ ಬತ್ತಜಿಗೆ ಅಂಚಾದ ಅವು ನೆಕ್ಸ್ಟ್ ಮಂತ್ ತಿಕ್ಕು ನಮ್ಗೆ ತೊಂದರೆ ಇಜ್ಜಿ ಅಂತೂ ಇಂತು 10 ಐಟಮ್ ನಮ್ಕೊಂದು ಗೌರ್ಮೆಂಟ್ ಹಿಡ್ದು ಅಂಗನವಾಡಿ ಹಿಡ್ದು ತಿಕ್ಕು ಅಂಚಿನವು ಅಂಚಾದ ಈ ಒಂಜಿ ವಿಡಿಯೋ ನಿಗ್ಲೊಟ್ಟಿಗೆ ಶೇರ್ ಮಲ್ತೊಂಡೆ ಅಂಚನೆ ಇಡಿತ ವಿಡಿಯೋ ನೀನು ಇಡಿಗೆ ಮುಗಿತೊಂದುಲ್ಲೆ ಎಲ್ಲ ದಿಕ್ಕುಗ ನಮ್ಮ ಆಡೆ ಮುಟ್ಟ ಕಾತೊಂದು play take care bye bye.